ಎಂಗಲು ಇತ್ತೆ ಪಾಡ ಕ್ಯೂಟ್ ದ ವಿಡಿಯೋ ಶೇರ್ ಶೋರ್ ಮಾಡುದು ಎಂಗಲು ನೇತ ಬಗ್ಗೆ ಪುರ ಮಾತಾಡ್ತಾರೆ ನಿಖಲ ಸಪೋರ್ಟಿಂಗ್ ಮುಖ್ಯ ಇತ್ತೆ ಎಂಗಲು ಕಸ್ಟಮರ್ ನ ಕೈದಲ್ಲಿ ಬರ್ಬಂತ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ವಿಡಿಯೋಗೆ ನಿಖಲು ಲೈಕ್ ಮಾಡ್ಲಿ ದೇಬಂಡ ನಿಖಲ ಈ ಒಂದು ಸಬ್ಸ್ಕ್ರೈಬ್ ಮಾಡ್ತಿದೆ ಶೇರ್ ಮಾಡ್ಲಿ ಲೈಕ್ ಕೊರಿಯರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ದೇಬಂಡ ಜಾಸ್ತಿ ಕೆಲವು ವಿಡಿಯೋ ಮಾಡೋದು ಹುಮ್ಮಸ್ ಬರ್ಕೊಂಡು ದಯಮಲ್ತದೆ ಖಾಲಿ ಗಾಡಿ ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಥ್ಯಾಂಕ್ ಯು What's wrong? Something isn't right. I feel I belong in the light. Passion has gone, and love's taken flight. Things just feel heavy tonight. I'm tasting no tears, not fighting no fears, but still there's a hole in my heart. Not on my own, but I feel it sometimes, wondering what should I do, for reasons unknown. I don't need to decide. It's true that I don't. I'm tasting no tears, I'm fighting no fears, still there's a hole in my heart. Wasting no time, losing my mind. Here till the day ಅರ್ಧ ಎಂಗ್ಲು ಫಾದರ್ ಎಂಚಂದು ಐತ ಬಗ್ಗೆ ಅಡ ಕೇಳುವ ಇದೊಂದು ಒಂದು ಮಲ್ಲೂರು ಏರಿಯಾ ಅದೇ ಮಲ್ಲೂರು ಏರಿಯಾ ನಮಸ್ತೆ ಸರ್. ಈರ ಪುದರ್ ಎಂಚ ಅಬ್ದುಲ್ ಸಲಾಮ ಸರ್ ಅದು ಎಂಚ ಹೋದ ನೆಟ ಆಯ್ತೆ ಗಾಡಿ ಏತು ರಿಕ್ಷಾ ಪಾರ್ಕೊಂಡು ನೆಟ ಏತ್ ಜನ ರಿಕ್ಷಾ ಉಂಡೆ ಪಂಡ ಮೂಲು ಗ್ರಾಮಡು ಪಂಡಂಜಿ 25-30 ರಿಕ್ಷಾ ಉಂಡು ಅಂದೆ ಮೂಲು ಓಲ್ಲ ಪಾರ್ಕಿಂಗ್ ಇಂದುದಾಲ ಅಂದೆ ಯೂನಿಯನ್ ಪಂದುದಾಲ ಅಂದೆ ಬುಕ್ಕ ಕಾಲ್ ಬಾಡಿಗೆ ಎಂಗೇಜಿ ಅಂದೆ ಕಾಲ್ ಬಾಡಿಗೆ ಬತ್ತಂದ್ರೆ ಎಂಕ್ಲು ಪೋಪ ಅಂದಂದ ಏದು ಬಾಡಿಗೆ ಪೂರ ನೆಟ ಒಂಜಿ ಮಿನಿಮಮ್ ಬಾಡಿಗೆ ಪಂಡ ಎಂಕೊಂಜಿ 30 ರೂಪಾಯಿ ಅಂದೆ 30 ಬಾಡಿಗೆ ಆಯ್ತಲ್ಲದೆ
ಸರ್ ಏನು ಗೊತ್ತುಂಟು ಐತೆ ಇದು ಕರೆಕ್ಟ್ ಒಪ್ಪು ಎಂಗ್ಲೈತೆ ಹೆಂಗೆ ಬಂದು ಎಂಗ್ಲ ಕ್ಯೂಟ್ ಗಾಡಿ ಬೈದಂದೆ ಐಟ್ ನಿಗ್ಲಾಗಿದೆ ಇಂಚಿನ ಬಾಡಿಗೆ ಬಂಡ ನಿಗ್ಲ ಐಟ್ ಲಾಂಗ್ ಲಪೋಲಿ ಆಲ್ ಕರ್ನಾಟಕ ಪರ್ಮಿಟ್ಲು ಉಂಟು ನಿಗ್ಲಿಗೆ ಎಂಗ್ಲೆ ಅಪ್ಗ್ರೇಡ್ ಮಲ್ಪರ ಎಂಚ ನಿಗ್ಲ ಐಡಿಯಾ ಬಂದು ಮಲ್ಪೋಲಿ ಅನ್ನಡ ಮಲ್ಪೋಲಿ ಅಂಚದೆ ಬಂಡ ನಿಗ್ಲಿಗೆ ಪಾರ್ಕ್ ಅಂದಿಜ್ಜಿ ಒಂದು ಗಾಡಿ ದಿವಲೈತೆ ಪಂಡ ಮೂಲು ಇಂದು ಡೌನ್ ಅಪ್ಪು ಪೂರ ಜಾಸ್ತಿ ಅಂಚ ಅಂಚ ಪಿಕಪ್ ತಿಕ್ಕೊಂಡ ಇಜ್ಜಿ ಅದು ಅವು ಟೆಸ್ಟ್ ಟೈಮ್ ಟೆಸ್ಟ್ ತೂಪರ ಈತ ಡ್ರೈವಿಂಗ್ ಗೊತ್ತಿನ ಸರ್ ಡ್ರೈವಿಂಗ್ ತೂಪರ ಎಂಗ್ಲ ಡ್ರೈವಿಂಗ್ ಜಸ್ಟ್ ಚೆಕ್ ಮಲ್ತುಲೆ ಎಂಚ ಫೀಲಿಂಗ್ ಬಲ್ಲೆ ದೆಪ್ಪು ನೋಡಿ ಬಕ್ಕದ ವಿಷಯ ದೆಪ್ಪಣ ಉಂಟ್ಲೆ ದೆಪ್ಪಂಡ ದೆಪ್ಪು ನೋಡಿ ಬಕ್ಕದ ವಿಷಯ ದೆಪ್ಪಂಡ ಫೀಲಿಂಗ್ ಕೂಡ ಅಂದ್ರೆ ದೆಪ್ಪು ಗಾಡಿ ಎಂಚು ಉಂಟು ಕೂಡತ್ತೆ ಅದಕ್ಕೋಸ್ಕರ ಓಕೆ ಇತ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಗಾಡಿ ಕುಲ್ದೇರಿ ಬಟ್ ಆಟೋ ರಿಕ್ಷಾ ಹಿಡಿತಾರೆ ಇತ್ತೆ ಸಾರಿ ರಿಕ್ಷಾ ಹಿಡಿತಾರೆ ಇತ್ತೆ ಆಟೋ ರಿಕ್ಷಾ ನಮ್ಮ ಕ್ಯೂಟನ್ನು ಸ್ಟಾರ್ಟ್ ಮಾಡ್ದು ಉಳ್ಳೇರಿ ಆರ ಫೀಲಿಂಗ್ ಎಂಚ ನಮ್ಮ ಚೆಕ್ ಮಾಡ್ತದ ಆರ ಫೀಲಿಂಗ್ ಚೆಕ್ ಮಾಡ್ತದೆ ಎಂಗಲು ತುಗಾರ ಬರ್ಪನ್ ಪೇರು ಎಂಚ ಅಂತ ಸರ್ ಇದು ಬುಧರ ಎಂಚ ಸದನ ಹೆಂಗೆ ಗೊತ್ತಿಲ್ಲ ಹೆಂಗೆ ಬಜಾಜ್ ಕಂಪ್ನಿ ಬೈತಾ ಕ್ಯೂಟ್ ಗಾಡಿದ ಋಷದ ಬಂಡ ಲಿಕ್ಟ್ ಎಂಚ ನಿಕ್ಲಿ ಬಾಡಿಗೆ ರಿಕ್ಷಾ ಜಾಸ್ತಿ ಬಂದ್ಮೇರಿ ರಿಕ್ಷಾ ಅಂದೆ ಏದು ಬಾಡಿಗೆ ನಿಕ್ಲೆ ಮಿನಿಮಮ್ ಬಾಡಿಗೆ ಏದು ಉಪ್ಪುದು ಐದು ರೂಪಾಯಿ ಅದು ರಾಬಂಡ ಎಂಕುಲು ಒಂದು ಕ್ಯೂಟ್ ಗಾಡಿ ಇರ್ತಲ್ಲ ಕ್ಯೂಟ್ದ ಒಂಜಿ ಕಡೆ ಒಂಜಿ ಹೈಯೆಸ್ಟ್ ಒಂದು ಉಪ್ಪು ನೀರು ಲೆಕ್ಕ ಹೈಯೆಸ್ಟ್ ರಿಕ್ಷಾ ಒಂದು ಉಪ್ಪು ನಂದದೆ ಅದು ಏರು ಬುದ್ಧಿ ಎಂಚ ಬಂಡ ಏನಿಲ್ಲ ಎಂಕುಲು ಕೋಡೆ ಕ್ಯೂಟ್ ಗಾಡಿದ ಡೆಮೋನ್ಸ್ಟ್ರೇಷನ್ ಶೋರೂಮ್ ಮಲ್ದ ಎಂಗ್ಳು ಬಂದಿದ್ದ ಐಟು ಎಂಗ್ಳು ದಾದ ಬಂತ ಬಂದಾಗ ಎಂಗಲ್ನ ಕ್ಯೂಟ್ ಗಾಡಿ ಎಂಗ್ಳು ಶೋರೂಮ್ ಲಾಂಚ್ ಮಲ್ದ ಅಂಚನೆ ನಿಖಲ ಕೈತಲ ಹಿಂಗೆ ಬರ್ಪ ಅಂತ ಪ್ರತಿಯೊಂದು ರಿಕ್ಷಾ ಚಾಲಕರ ಮಾಲಕರ ಕೈತಲ್ ಬರ್ಪ ಅಂತ ಅದು ಇನಿ ಎಂಗುಲು ಬಿಸಿಲು ಒಂದು ಸಾರಿ ಬೆಂಜನಬಾದ ಒಂದು ಮೀನಿನ ಮಾರ್ಗ ಅದು ಬೆಂಜನಬಾದ ಬೈದ ಜಂಕ್ಷನ್ ಬೈದ ಕಲ್ಪನೆ ಜಂಕ್ಷನ್ ಬಂದ ತುಲೆ ಹೊಲಲಿ ರಿಕ್ಷಾ ನಿಲ್ದಾಣ ಕಲ್ಪನೆ ಜಂಕ್ಷನ್ ಇಡೇ ಬೈದ ಸ್ವಲ್ಪ ನಮ್ಮ ಆಟೋ ಚಾಲಕ ಮಾಲಕರ ಅನ್ನ ಕುಳ್ಳೇರು ಅಕಲ್ಡ ಪಾತಿರ್ದು ಅಕಲ್ನ ಎಕ್ಸ್ಪೀರಿಯನ್ಸ್ ಇಂಜುಣಿಗೆ ಏನ್ಗತ್ತೆ ಒಂದು ನಿಮಿಷ ಅಕಲ ಪಾತಿರ್ಗ ಸರ್ ಇರ ಬುಧರ ಎಂಚ ಅನಿಲ್ ಬಂದು ಇರ್ನ ಉದಯ್ ಕುಮಾರ್ ಇರ್ನ ಸರ್ ಎನ್ನ ವಿನೋದ್ ಬಂದು ಇರ್ನ ಥಾಮಸ್ ಅದೇ ಸರ್ 2 ನಿಮಿಷ ಮಾತ್ರ ನಿಕಲ್ಡತೆ ಸರ್ ಮುಲ್ಪ ಟೋಟಲ್ ಗಾಡಿ ಎತ್ತುಂಟು ಸರ್ 42 ಗಾಡಿ ಉಂಟು 42 ಗಾಡಿ ಉಂಟು ಟೋಟಲ್ ಮತ್ತೆ ಇನಿ ಒಂತೆ ಕಮ್ಮಿ ಉಂಟು ಬಂಡ ಟೈಮ್ ಫುಲ್ ಬಂಡ ಏನು ಗೊತ್ತುಂಡೆ ನಿಗುಲು ಲಾಂಗ್ ಬಾಡಿಗೆ ಮಲ್ಪೋರ ಹತ್ತು ಕೈತಲ್ಲ ಲೋಕಲ್ ಬಾಡಿಗೆ ಅಪರೂಪ ಕೈತಲ್ಲ ಲೋಕಲ್ ಬಾಡಿಗೆ ಒಬ್ಬಂದ ಬಂಡ ಇತ್ತೆ ನಿಗುಲು ಲಾಂಗ್ ತಿಕ್ಕೊಂಡು ಏತು ಬಾಡಿಗೆ ತೆಪ್ಪೋರು ಲಾಂಗ್ ಬಂಡ ಮುಲ್ತು ಒಂಜಿ ಕುಡ್ಲ ಕೊಂಡು ಏತು ಬಾಡಿಗೆ ತೆಪ್ಪೋರು ಒಂಜಿ ತಿಕ್ಕುನ ಅಪರೂಪ ಒಂಜಿ 500 ರೂಪಾಯಿ ಜಾಸ್ತಿ ತಿಕ್ಕೊಂಡು ಲಾಂಗ್ ಬಾಡಿಗೆ ತಿಕ್ಕೊಂಡು ಜಾಸ್ತಿ ಕಮ್ಮಿ ಆಕೆ ಅಂಚ ಅಂಚ ಎಂಕುಲುದಿಲ್ಲ ಎಂಕಲ್ನ ಬಜಾಜ್ ಪ್ರಥಮ ಆಟೋ ಕಾರ್ ಬೇಡ ಎಂಕಲ್ನ ಬಜಾಜ್ ದಾಕಲ್ನ ಕ್ಯೂಟ್ ಗಾಡಿ ಲಾಂಚ್ ಮಲ್ದ ಪಡ ಎಂಕುಲು ಅದು ಡೆಮೋನ್ಸ್ಟ್ರೇಷನ್ ಮಲ್ದ ಲಾಂಚ್ ಎಲ್ಲ ಗಾಡಿ ಎಂಕುಲು ಕೊಡ್ತಾ ಅಂಚೆ ಎಂಕುಲು ದಾದ ಬಂಡ ಕಾರ್ಗೆ ಅಪ್ಗ್ರೇಡ್ ಮಾಡ್ತದೆ ಒಂಜಿ ಸಾರಿ ಇನ್ನು ರಿಕ್ಷಾಗೆ ಅಪ್ಗ್ರೇಡ್ ಮಾಡ್ತದೆ ಎಂಕುಲು ಒಂಜಿ ಹೊಸ ಕ್ಯೂಟ್ ಕಾರಲ್ಲಿ ಲಾಂಚ್ ಮಾಡ್ದೆ ಲಿಕ್ಕ ಕೈತಲ ಬರ್ಪ ಅಂತ ಪಡ ಎಂಕುಲು ನೆಡ್ ಮಾಡ್ದೆ ಲಿಕ್ಕ ಕೈತಲ ಬರ್ಬಂದೆ ಅಂಚೆ ಎಂಕಲ್ನ ಗಾಡಿ ನಿಕುಲು ಒಂಜಿ ಡೆಮೋ ತೂಲೆ ಬಂದು ಎಂಕಲು ಬರೋದಿಲ್ಲ ಎಂಕಲು ತೂದು ಐತೆ ಎಕ್ಸ್ಪೀರಿಯನ್ಸ್ ಎಂಜನ್ ಬಲ್ಲ ಎಂಕಲಿ ಇರ್ಬೋದ್ರೆ ಅನಿಲ್ ಅದೇ ಒಂಜಿ ವಿನೋದ್ ಅದೇ ಸರ್ ಒಂಜಿ ಟೆಸ್ಟ್ ಮಲ್ಪೋರ ಟೆಸ್ಟ್ ಬಲ್ಲಿ ಬಲೆ ಬಲೆ ಕುಲ್ಲೆ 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 ಅದು ಕುಲ್ಲೆ ಬೆಲ್ಟ್ ಕೊಡೋಲ್ಲ ಬೆಲ್ಟ್ ಸೇಫ್ಟಿ ಕೊಡೋದೆ ಬೆಲ್ಟ್ ಕೊಡೋಲ್ಲ ಎಕ್ಸ್ಪೀರಿಯನ್ಸ್ ಬಲ್ಲೆ ಅವೇ ಓಕೆ ಕಾಣೋದ್ಲಿ
ಎಂಕುಲು ಬಜಾಜ್ ಕ್ಯೂಟ್ದ ಎಕ್ಸ್ಪ್ಲೇನ್ ಮಾಡ್ತಾ ನಿಮಗೆ ಶೋರೂಮ್ ಬಲ್ಲೆ ಟೆಸ್ಟ್ ಕೊಡ್ಬೇಕು ಅಂತ ಐತೆ ಎಂಕುಲು ಕಸ್ಟಮರ್ ಉಳ್ಳೇರ ಅಕಲ ಏರಿಗೆ ಬೋದು ಅಲ್ಪ ಎಂಕುಲು ಟೆಸ್ಟ್ ಕೊಡ್ಬೇಕಲ್ಲ ನಮ್ಮ ಐತೆಂಕುಲು ಬತ್ತ ನೀರು ಬರಗಚ್ಚ ಅದು ಪೊಲಲ್ಲಿ ಒಂದು ಪೊಲಲ್ಲಿ ಟೆಂಪಲ್ ನಡೆಯಬಹುದು ದೇವರ ಒಂದು ಕೈ ಮುಗಿದು ಸೀದೈತೆ ಬಂಟ್ವಾಳ ಪೊಲಲ್ಲಿ ರಿಕ್ಷಾ ಸ್ಟ್ಯಾಂಡ್ ಇದೆ ಸ್ವಲ್ಪ ಕಲ್ಪನೆ ಕಲ್ಪನೆ ಬೆಂಜಿನ ಬದ ಕಲ್ಪನೆ ಬೆಂಜಿನ ಬದ ಕಲ್ಪನೆ ರಿಕ್ಷದ ಆ ರೆಕಾರ್ಡ್ ಕೇಂದ್ರ ಬಂದಿರಿ ಎಂಗಡ 54 ರಿಕ್ಷದ ಉಳ್ಳೇರು ಇನ್ನು ಮಲದ ಹೋಗಿನ ಟೈಮ್ ಅಂಚದ ಮಲೆ ಸರ್ ಹೆಚ್ಚು ಉಂಟು ಇಲ್ಲ ನೀರು ಬುದ ವಿನೋದ್ ಬಂದು ನೀರ್ನ ರಮೇಶ್ ಬಂದು ನೀರ್ನ ಸರ್ ಎಂಚ ಮೈಲ್ ಲಾಂಗ್ ಬಾಡಿ ಇನ್ನೂ ಬಾಡಿಗೆ ಲಾಂಗ್ ಬಾಡಿ ತೋರ್ಬೇಕು ಲಾಂಗ್ ಬಾಡಿ ಕಿಲೋಮೀಟರ್ಗೆ 10 ರೂಪಾಯಿ ಪೋಪನ ಬರ್ಪಣೆ ಬರ್ನ ಖಾಲಿ ಬರಡುತ್ತೆ ಅಂಚೆಗಳು ತಿರ್ತೊಂದು ಎಂಕಲ್ಲ ಬಜಾಜ್ ಆಟೋ ಬಂದು ಆಟೋ ತಗೊಳ್ಳ ಒಂಜಿ ಕ್ಯೂಟ್ ಬಂದು ನಮ್ಮ ಪ್ರಥಮವಾದ ಪಡ ರಿಕ್ಷಾಲತ್ತು ಕಾರ್ಲತ್ತು ಪಡ ಅಪ್ಗ್ರೇಡ್ ಆದ ವರ್ಷ ರಿಕ್ಷಾದ ಅಪ್ಗ್ರೇಡ್ ವರ್ಷ ಅಂತ ಬೈದಲ್ಲ ನೆಟ್ ನಿಕಲೆಗೆ ಪೆಟ್ರೋಲ್ ಉಂಡು CNG ಉಂಡು ಬೊಕ್ಕ ಇರ ಗ್ಯಾಸ್ಲ ಉಂಡು ಮೈಲೇಜ್ ಉಂಡು ನಿಕಲು ಒಂಜಿ ಟೆಸ್ಟ್ ಮಲ್ತುಲೆ ಗಾಡಿ ಎಂಚ ಅಂದ್ ಒಂಜಿ ಎಂಗ್ಲೆಗೆ ಒಂಜಿ ಆಯ್ತ ರಿಪ್ಲೈ ಮಲ್ಪಲೆ ಎಂಚ ಅಂದ್ ಬಲೆ ಟೆಸ್ಟ್ ಮಲ್ಪರೆ ಇರ್ತೀರಿ ಮಲ್ಪರೆ ಬಲೆ ಟೆಸ್ಟ್ ಮಲ್ತಾರತ್ತೆ ಎಂಚುಂಡು ಗಾಡಿ ತೊಂದರೆ ಇಜ್ಜಿ ಪಂಡ ಐಟಿ ನಮಕ್ ಬೋಡಾತಿ ನಿತ್ಯ CNG ಪಂಪ್